Yes, welcome back to Prabuddha Films. ಮಾತಾಡಿ ನಮಸ್ಕಾರ. ಒಂಜಿ ಸುಮಾರು ಸಮಯ ಬೊಕ್ಕ ಒಂಜಿ ರೀಲ್ಸ್ ಶೂಟ್ ಮಲ್ತೊಂದುಲ್ಲ. ಆ್ಯಕ್ಚುಲಿ ಜೋಕುಲ್ ಒಂಜಿ ರೀಲ್ಸ್ ತೂಕ ಎಂಚ ಮಲ್ಪೆ ದಾದ ಕತೆ ಗೊತ್ತುಜ್ಜಿ. ಜೋಕುಲ್ ಪೂರ ಒಟ್ಟು ವಾರದಿಂದ ದಾದ ತೂಕ. ಅಂಚನೆ ಸುಮಾರು ಸಮಯದಂಚಿ ವೀಡಿಯೋ ಬುಡ್ರೆ ಆಯ್ಚಿ. ತೂಕ ನನಾಂಡ ಟ್ರೈ ಮಲ್ಪುಗ. ಇತ್ತ ಮುಟ್ಟ ಫಂಕ್ಷನ್ ಇತ್ತು, ಅಂಚದ ಶೂಟ್ ಮಗ ದಾಲ ಮಲ್ಪರೆ ಆಯ್ಜಿ. ನನಾಂಡ ಬುಡ್ರೆ ಆಪಣ ತೂಕ, ಟ್ರೈ ಮಲ್ಪುಗ ತೂಕ ಪೋಯ್. ನಂದೆ ಎಂಕಾಲ ಇಂಥ ಆರ್ಟಿಸ್ಟ್ ಪುದಾರಿನ ಕೃತಿಯ ಎಂಚ ಆಕ್ಟಿಂಗ್ ಮಲ್ಪೋತಾ ಸೇಲೆ ಕಟ್ಟರಿದ್ದಿ ಆಯ್ ಒಂಜಿ ಮಾತ್ರ ಒಪ್ಪುಂಡು ಅವೊಂಜಿ. ನಾನು ಈ ಸಮಯ ಇಡ್ಬೇಕ ಶೂಟಿಂಗ್ ಸ್ಟಾರ್ಟ್ ಮಾಡ್ತೀನಿ. ಜೋಕ್ಲೆಂಟ್ ಪಾಡ್ದು ಒಂಜಿ ಟ್ರೈ ಮಲ್ಪುಂಡು ದಾದಾ ಪೋಂಡು. ಇತ್ತೆ ಸೀನಿಯರ್ ಪೋದು ಜೂನಿಯರ್ ಅಂಡ. ಸೀನಿಯರ್ ನಕಲು ಪೂರ ಬಿಸಿ ಆಯರ್. ಅಂಚ ಇನ್ನಿತ ಒಂಜಿ ಸ್ಪೆಷಲ್ ಜೂನಿಯರ್ ಶೂಟಿಂಗ್. ಜೋಕುಲ್ ಪೂರ ಸೇರ್ದು ಹಾಕುವ ನಾನು. ಜೋಕುಲು ವರಿ ಹೊರಿಯರ್ದರಿ ಒಂಜೊಂಜಿ ರೀತಿ ಇಲ್ಲ ಇತ್ತೆ ಗೊತ್ತಾಗ್ಬೋದು. ಮಲ್ಪರೆ ಬಂದೆ, ಹಾ ಹ್ಞೂ ಅಂದ. ಜೋಕ್ಲನ ಟೀಮ್. ನಾವು ಗೆಪ್ಪು ಕರೆಕ್ಟ್ ಗೆಪ್ಪು ಬರೋಡ. ఆయన ಬಾಡಿ ವರ್ಪುಂಡು. ಹಂಗೆ ಲುಂಗಿ ಜಿದ್ದೋನಿ ಬೊಕ್ಕ ಹಂಗೆ ಮಾಡು. ಆಗ ನೀನು ಆಚೆಗೆ ಮಾರ ಮಾನ ಮರ್ಯಾದೆ ಪೂರ ಉಂಡು. ಲುಂಗಿದ ಲೆಕ್ಕ ತುತ್ತವು ಕಟ್ರೆ ಬರಪು ಅದಗ ಚಡ್ಡಿ ತೋಜು ಲೆಕ್ಕ ಕಟ್ಟು ಬೇಡ ಪೂರು ಇಂಚ ಕಟ್ನಾಗ ಇಂಚ ಚಡ್ಡಿ ತೋಜು ಲೆಕ್ಕ ಕಟ್ಟೋಡು ಗೊತ್ತಲ್ಲ. ಹ್ಞೂ ಪನ್ಪೆ. ಒಂದು ವಾಮ ವಾಮಂಜೂರ್ ಲಕ್ಕ. ಹಾಂ, ಇತ್ತು ಹಂಗೆ ಮಾಡ್ಬೇಕು. ಮೈನ್ ಆರ್ಟಿಸ್ಟ್ ಮೇನೇನಾ? ಮನೆ ಪೋಲ ಕೂದಲ ಅಡ್ಡ ಎತ್ತಲಿ ಪೂರ ಕಟ್. ಅಣ್ಣ, ಕೈ ಪೂರ ಮಾಡ್ಕೋ ಬಚ್ಚವು ಇಂತ ಮಾಡ್ಕೊ. ಬಟನ್ ಪಾರು ಆಫೀಸ್ ಬೇರೆ. ಬೇಗ ಬಟ್ಸಾರ್ ಬಿಡುತ್ತ ಮತ್ತೆ ಮರ್ಪು. ಪೂರ ಒರೇರು ಒಂಜಿ ಕಾಯಿ ಬತ್ಲೆ, ಒರಿ ಲುಂಗಿ ಬತ್ಲೆ ಹೋಯ್ತು ಪಾಡ್ಲೆ. ಆ ಸ್ಟೈಲ್ ಇಂಚ ಅದೇ ಮತ್ತೆ. ಅಣ್ಣ, ಲವ್ ಪಂಡ್ರೆ ಇಲ್ಲ ಅಂದ ಪಯ್ಯ ಲವ್ ಪಂಡ್ರೆ ಅಮ್ಮ ನಾನು ಲೆಕ್ಕೇನು ಈ ಪುಸ್ತಕ ಇಂಚಿನ ಪತ್ತೊಂದು. ಹಾಂ, ಓಕೆ. ಈ ಎಂಚ ವರ್ಕ್ ಯಾರು ಒಂದು ಇಂಚ ಇಂಚ ಒಂಜಿ ಕಾರ್ಡ್ ಬ್ಯಾಲೆನ್ಸ್ ಮಾಡ್ತೀವಿ. ಇದು ಒಂದು ಬ್ಯಾಲೆನ್ಸ್ ಓಡುದಲ್ಲ. ಹ್ಞೂ, ರಿಯಾಕ್ಷನ್ ಪನ್ಪ ಒರಿಯರೇನು ಕ್ಲೋಸ್ ಅಪ್ ದಿನಾಗ ಪನ್. ಅಣ್ಣ, ಅಂದ ಪಯ್ಯ ಅಂದ ಪುದರ್. ಅಂದ ಪೆತ್ತು ಮಾಡಿ. ಆ ಪುದರ್ ಹತ್ತವು. ಅಂದಪ್ಪಯ್ಯ. ದಿನೇಶ ಲವ್ ಪಂಡ ಇಲ್ಲ ಅಂದಪ್ಪಯ್ಯ. ಈ ಆಯನ್ ದಿನೇಶ್ ಲವ್ ಮಲ್ತಂದಲ್ಲ, ಇದು ಆಯನ್ ಲವ್ ಮಲ್ತಂದಲ್ಲ. ಆಯನ್ ಮನ್ಪುಣಕ ಅಂದಪ್ಪಯ್ಯ ತಮಿಳ್. ನೀ ದಿನೇಶನ್ ಲವ್ ಪಾಡ್ರಿಯ? ತೆಲ್ಪೋರ್ಚಿ. ಪಾಡ್ರಿಯ ಅದೇ. ಪಂಡ್ರಿಯ. ಪಂಡ್ರಿಯ. ದಿನೇಶನ್ ಲವ್ ಪಂಡ್ರಿಯ ಇಲ್ಲ ಅಂದಪ್ಪನ ಅಂದಪ್ಪಯ್ಯ ಲವ್ ಪಂಡ್ರಿಯ? ನೀ ದಿನೇಶನ್ ಲವ್ ಪಂಡ್ರಿಯ ಇಲ್ಲ ಅಂದಪ್ಪನ ಲವ್ ಪಂಡ್ರಿಯ? ಅವು ಮಿಸ್ ಅಣ್ಣ ಮಲ್ಲೆಜ್ಜ ಒಂದೇ ಆಡಿಯೋ ಪಾಡು. ಹಾಂ, ಅಂಚ. ಓಕೆ ಓಕೆ, ಪುಡ ಮಲ್ ಪುಡ ಮಲ್ ಆಯ್ತು ತುಲರ. ಅವು ಇಂಜಿ ವಾರ ನಾ ಉದ್ದ ಕೂಲಿ ಅದ ರ್ಯಾಬಿಟ್ ಲೆಕ್ಕ ಅಲ್ಲ. ಹಾಂ, ತೆಲ್ಪೊಡ್ತಿ ತುಕ. ಸೀರಿಯಸ್ ವೆಯ್ಟ್ ಮಲ್ಪುನ ಮಲ್ಪ ಅವು ಕೈದಿಲ್ಲ. ನಾ ಪನ್ಪೆ ಅತಲ್ಲ ಇಂಚ ಎತ್ತಿನ ಖಾಲಿ ಲುಕ್ ಆಯನ್ ತೋಲ ಅನ್ಪೆ. ಖಾಲಿ ಕಣ್ಣು ಮಾತ್ರ ಇಂಚ ತೋಡು ತುಕ ಮಲ್ಪ ತಿರ್ತು ಒಂದು ಕಣ್ಣು ಮಾತ್ರ ತುಲ್ಲ. ಆಯನ್ ಆಯನ್ ಏನಂತ ಬಾರಿ ಏನು ವರಣೆ ಮಲ್ಪುಲೆ. ಎರಡು ಮೂರು ಸಲ ಮಲ್ಪవచ్చు. ಇದು ವರಣೆ ಮಲ್ತಾಡ ನೆರ್ಪುಲಿ ಮತ್ತೆ ನೆರ್ಪು. ಹಾಂ. ನೀ ದಿನೇಶನ್ ಲವ್ ಪಾಡ್ರಿಯ ಇಲ್ಲ ಇಂದಪ್ಪನ ಲವ್ ಪಾಡ್ರಿಯ? ಈ పెద్ద నీకు మంగ తెలుపుడారా డైలాగ్. హాయ్ కామెడీ. ನೀ ದಿನೇಶನ್ ಲವ್ ಪಂಡ್ರಿಯ ಇಲ್ಲ ಇಂದಪ್ಪಯ್ಯನ್ ಲವ್ ಪಂಡ್ರಿಯ? ಮಿಡ್ಲ್ ಒಂಜಿ ಇಂಚ ಪಾಸ್ ಆನ ಒಂಜಿ ಲುಕ್ ಬರಡಲೆ. ನೀನು ದಿನೇಶನ್ ಲವ್ ಪಂಡ್ರಿ ಅಮ್ಮ ಇಲ್ಲ ಇಂದಪ್ಪಯ್ಯನ್ ಲವ್ ಪಂಡ್ರಿ ಅಂತೆ ಒಂಜಿ ಲುಕ್ ನಿಕ್ ಬತ್ತು ಬೋಡ ಅಂತೆ. ಅವು ಆರ್ಡ್ರೆ ಬಲ್ಲಿ ಗಾಲಿ ಬರೋದುಂಡ. ಹಾಂ, ಸೀರಿಯಸ್. ಹಾಂ, ತೆಲ್ಪೊಡ್ಚಿ ಕ್ವಶನ್ ಮಾರ್ಕ್. ನಾನು ಕ್ಯಾಮರಾ ಬತ್ತುಂಡು ಅವು ಪೂರ ಪಂಡ್ರೆ ಆಪೋಚಿ. ಸ್ವಲ್ಪ ಸೈಕಲ್ ಬತ್ತಲ್ಲ ಮಂಚ ಫುಲ್. ಅಂದೆ ഞാൻ ಪಂಡೆಡ ಕ್ಯಾಮರಾ ಸೇಕ್ ಆಪುನದ ಗೊತ್ತಂಡ ಅವು ಇಯೇ ಮಲ್ತಂಪೋಡು ಆಜೆಲ್ ಸೆಕೆಂಡ್ ಯಾ ಪಣ್ಣತ ಸೀಟ್ ತಿರ್ಗದಿಲ್ಲ ಆಂಜಲ ಸೈಡ್ ಬ್ಯಾಲೆನ್ಸ್ ಮಲ್ತುನ. ರೆಡಿಯಾ? ಆಮೇಲೆ ಚೂರು ಎದುರು ಬಲ್ಲಿ. ಹಾಂ, ಯಾ ಹಾಂ ಯಾ ಅಂದ ನಿಮ್ಮ ಅಗ್ಗಿಯೋಡೊಂದು ಜಬುಡು. ಅವು ಲಾಸ್ಟ್ ಚೂರು ಇಂಚ ವರ ಒಂಜಿ ಪಂಡೆಡ ಲಾಸ್ಟ್ ಚೂರು ಇಂಚ ವರ ಒಂಜಿ ಪಂಡೆಡ ಬೊಕ ಅವೇನೆ ನೆತ್ತೇರ್ ಬರ್ನ ಮುಟ್ಟ ಅಗ್ಗಿ ಪೋನಿ. ಆ ಈ ನೆರ್ಪಿನೇಕೆ ಬೋಟಿದೆ ನಾನು. ಮಲ್ಪು ಈ ಮಲ್ತಾರೆ ಅಂದೇ ನೆರ್ಪ ಅಂಚೆ ತೆಲ್ತೊಂದು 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 ಖುಷಿ ಆಯ್ತು ಕೂಲಿ ಅಂಚೆ ಎದುರು ಮಾಡಿದ ಅಂಚೆ ಅಂಚೆ ಅಂಚೆ. ನಾಲ್ಕು ಜನ ಪೋ ಒಂದು ಸೈಕಲ್ ಏನು? ಎಂಚ ಕಾಣದೆ ಶೂಟಿಂಗ್? ಲೈಕ್ ಅಂಡ ಜೋರ್ ಪಾತೇರು. ಲೈಕ್ ಅಂಡ್ ಒಂದು ವೀಡಿಯೋ ಒಂದೆಲ್ಲ ಪಾಡುವ. ಒಂಜಿ ಬರ್ಸೋಗು ಪೂರ ಕಕ್ಕದ ಲೆಕ್ಕ ಬಲ್ತರು ಹುಡಿಯ ಪೂರ. ಮಲ್ಪು ದಲಾಪು ನೆಕ್ಸ್ಟ್ ಗೊತ್ತಾಗ. ಅರೆ ಧೈರ್ಯ ಇರ್ಪು ನೀ ಮಲ್ತೋಜಾ. ಹಾ ಮಲ್ತೋಜಿ ಬಾಪ. ಹಾ ಇಂಚು ಅಲ್ಲ ಮಲ್ತೋಜಿ. ಲುಕ್ ಡೌನ್. ಹಾ ಆಯ್ತು ತುಲ ಕರೆಕ್ಟ್ ಉಂಟು. ಲುಕ್ ಲೇಟ್ ಆಂಡ್ ಈ ಕೊರ್ಪುನ ಲುಕ್ ಉಂಡತ್ತ ಲೇಟ್ ಆಂಡ್ ಶೂಟಿಂಗ್ ಅನ್ನ ಅರ್ಧಕ್ಕೆ ಬರ್ಸ ಬತ್ತಂಡು. ಎಂಚಾನ್ ಬಾ ಹಾ ಹಾ ಅದಾಡ ಎಂಚಾನ್ ಬಾ ಜೋರ್ ಬಾತೇರು. ಹಾ ಮಜೇನ ಅವನ ಜೋರ್ ಬರ್ಸ ತೂಕ ಬರ್ಸ ಉಂತಿ ಬೊಕ್ಕ ಶೂಟ್ ಮಲ್ಪುಗ. ಓಕ ಮದ್ಮೈ ಮದ್ಮೈ. ಮದ್ಮೆ ಪದ ಮಾರೆ ಲುಕ್ ತುನ ಸಾಕಪ್ಪ. ಜೋರ್ ಗಾಚಗಟ್ಟದಿ. ಸುಮಾರು ಸಮಾಡ್ ಬೊಕ್ಕ ರೀಲ್ಸ್ ಮಲ್ಪುನು ತೂಕ ಜೋಕುಲ ರೀಲ್ಸ್ ಎಂಚ ಆರ್ಪುನು ತೂಕ ಎಂಚ ಮಲ್ಪೆರ್ ತೂಕ ಮೊಕುಲು ಎಂಚ ಹೆಡೆ ಬರೋತ. 3 ವರ್ಷ ಮಾರೆ ಆಲ್ವಿನಿ ಆಲ್ವಿನಿ ಇತ್ತದ ಒಳ್ಳೆ ಬುಲ್ದು ಅಲ್ಲ. ಹಾಲು ಒಂಚೂರು ಬಂದನೆ ಬಲ್ತಿರ್ದಳು ಕೊನೆಗಲ್ಲ. ಮ್ಯಾಚ್ ಇತ್ತವ ಜೋಕುಲು. ಬರ್ಸ ಜೋರು ಬತ್ತ ಶೂಟ್ ಮಲ್ಪನಾಗ ಶೂಟ್ ಮಲ್ಪರ ಆಯ್ತಿ ನನ್ನ ದಾದ ಅವಸ್ಥೆ ಗೊತ್ತಿತ್ತು. ಮರ ಕಟ್ಟಲೆ. ಆ ಜೀವನ ಇಂಚೆ ಗಟ್ಟಿ ಬತ್ತ ನಿಂಚೆ ಹೋಗಿ. ಅಲ್ಲ ಮಲ್ತೊಂದು ದೇವಲೆ ಉಡ್ತಿರ ಪೋಯಿಲ ಕಾಲ್ತಿ ಬೊಕ್ಕ ಕಟಂ ಕಟಂ ಪೋಪಿನೆಂಬೆ ಅಲೆ ತೂಯಿ ಬೊಕ್ಕ ಇತ್ತೆ ಮಾರಿ ಮಾರೆ. ಆಕ್ಷನ್ ಕಟ್ it ನಾಯ್ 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 ನಾಯ್. ಆಕ್ಷನ್ ಪ್ಲೇ. ಬಂದ ಡ್ಯಾನ್ಸ್ ರೀಚ್ ಆಪುಂಡು ಡ್ಯೂರೇಷನ್ ತಿಕ್ಕು ಚಾನ್ ಬೇ. ಆಂಡಿ. ಏನ್ ಚಾಂಡ್? ಆಯ್ ಪಂಡೆರಿಗೆ ನಿಜ. ಆಯ್ ಒನ್ನೆ ಕೇಳು ಚಾನ್ ನೋಡು ನಿಖಿಲ್ ಬಂದು ಕೊರೋಡು ಒಂಚೂರು. ಹಾಯ್. ಈ ಮಲ್ತಾನೆ ಎಡ್ಡೆ ಮಲ್ತಾನೆ ತಮಿಳ್ ಡೈಲಾಗ್ಸ್ ಇನ್ನು ಮೆಂಚಾನ್ ಬೇ ಮಲ್ತಾನ ಸರಿ ಮಲ್ತಾನೆ ಎಕ್ಕ ತೋಜನ ಎಂಚ ಎಡ್ಡೆ ಬರೋತಾ ಏ ಏರು ಟೀಚರ್ ನೇರ್ಪೆ ಬನ್ನಿ ಬೊಕ್ಕ ಅವ್ಲು ಬೋದು ಯಾರು ನನ್ನ ಸ್ಕೂಲ್ ಬೋದು ಪೊಂಜೊಕೊಂಡು ಇಂಚಿನ ಡ್ಯಾನ್ಸ್ ಮಲ್ಪುನ ಕೇಂಡ ಇಂತ ಶೂಟಿಂಗ್ ಕಂಪ್ಲೀಟ್ ಆಂಡ್ ಮತ್ತು ಜೋಕುಲು ಎಡ್ಡೆ ಮಲ್ತೇರು ತುಕ್ಕ ದಾದಾಪಂ ಗೊತ್ತುಜ್ಜಿ ಲಾ ಒಂದು ಲಾಗ್ ಮಸ್ತ್ ಲೆಂತ್ ದಾಲ ಒಪ್ಪಂದು ಕಾಮಿಡಿ ದಾಲ ಒಪ್ಪಂದು ತೂಲೆ ಶೇರ್ ಮಲ್ಪಲೆ ಸಪೋರ್ಟ್ ಮಲ್ಪಲೆ ಸಬ್ಸ್ಕ್ರೈಬ್ ಮಲ್ಪಂದಕಲ್ ಮಲ್ಪಲೆ. ನೆಕ್ಸ್ಟ್ ಲಾಗ್ ತಿಕ್ಕ ಬಾಯ್.